ಕೊರೋನಾ ಸೋಂಕಿಗೂ ಒಳಗಾಯಿನ ಸುರತ್ಕಲ್ ಇಂಡಿಯಾದ 28 ವರ್ಷ ಪ್ರಾಯದ ಪುಂಜುವಿನ ಸ್ಥಿತಿ ಒಂದು ಗಂಭೀರವಾದುಂಡು. ಈ ಮೇಲಿನ ಕೊರೋನಾ ಸೋಂಕದ ಮೂಲ ಬಹು ಪಂಡದು ನಳಲ ಪತ್ತೆ ಆತಿಚಿ ಒರಿನಂಚ ಮೂರನೇ ಹಂತದ ಲಾಕ್ಡೌನ್ ಮೇ 17 ತಾರೀಕು 5 ಅಕೇರಿ ಹಾಪುಡು. 4ನೇ ಹಂತದ ಲಾಕ್ಡೌನ್ ನಿಯಮಲು ವಾರೀತಿ ಉಪ್ಪುಡು ಪಂಪಡು ಮಾತೆರೆಗಳ ಕುತೂಹಲ ಆದುಂಡು. ಕೊರೋನಾ ಸೋಂಕು ದೃಢ ಆಯ್ನ ಸುರತ್ಕಲ್ ಇಂಡಿಯಾದ 28 ವರ್ಷ ಪ್ರಾಯದ ಪೊಂಜುವಿನ ಸ್ಥಿತಿ ಗಂಭೀರ ಉಂಡು. ಸುರತ್ಕಲ್ಡು ಮೀನು ಮಾರೊಂದಿತ್ತಿನ ಈ ಪೊಂಜುವೆಗ್ ಕೊರೋನಾ ಸೋಂಕು ಆಯ್ನ ಬಗೆಟ್ ಮಸ್ತ್ ಪ್ರಶ್ನೆಲು ಮೂಡ್ದುಂಡು. ಈ ಮೇರು ಅಸ್ತಮಾ ಕಾಯಿಲೆಡು ಬಳಲೊಂದಿತ್ತದು ಚಿಕಿತ್ಸೆಗೆ ಬೋಡಾದು ಮೇ 16 ತಾರೀಕಿಗೆ ಸುರತ್ಕಲ್ ಪದ್ಮಾವತಿ ಆಸ್ಪತ್ರೆಗೆ ಬತ್ತದಿತ್ತೇರು. ಅಲ್ತಿರ್ದು ಹೆಚ್ಚಿನ ಚಿಕಿತ್ಸೆಗೆ ಕುಡ್ಲ ಎಜೆ ಆಸ್ಪತ್ರೆಗೆ ಕಡಪುರ್ದು ಕೊಡ್ದಿತ್ತೇರು. ಎಜೆ ಆಸ್ಪತ್ರೆಡು ಇಂಬೆರೆನು ತಕ್ಷಣ ಕೋವಿಡ್-19 ಪರೀಕ್ಷೆಗೆ ಒಳಪಡಿಸಾದಿತ್ತೇರು. 15 ತಾರೀಕಿಗೆ ಇಂಬೆರೆಗೂ ಕೊರೋನಾ ಸೋಂಕು ದೃಢ ಆದಿತ್ತಂಡು. ಅಸ್ತಮಾ ಕಾಯಿಲೆ ಇತ್ತಿನಕ್ಲೆಗ್ ಕೊರೋನಾ ಸೋಂಕು ದೃಢ ಆಪುಂಡ ಅತ್ತ ನಿಜವಾದ್ಲ ಇಂಬೆರೆಗೂ ಏರೇರ್ ದಾಂಡಲ ಸೋಂಕು ಪರಡುದಂಡ ಇಂದು ಇತ್ತೆ ಪ್ರಶ್ನೆ. ಮೂರನೇ ಹಂತದ ಲಾಕ್ಡೌನ್ ನಿಯಮಲು ಮೇ 17 ತಾರೀಕು 5 ಮುಗಿಯುಂಡು. 4ನೇ ಹಂತದ ಲಾಕ್ಡೌನ್ ನಿಯಮಲು ಎಂಚ ಉಪ್ಪು ಪನ್ಪಿ ಕುತೂಹಲ ಮಾತೆರೆಗ್ಲ ಉಂಡು. ಲಾಕ್ಡೌನ್ ನಿಯಮಲು ನಾನಲಾತು ಸಡಿಲಿಕೆ ಆಪುಂಡು. ಲಾಕ್ಡೌನ್ ದ ನಿಯಮಲೆನು ಆಯಾ ರಾಜ್ಯದ ಸ್ಥಿತಿಗತಿಗೆ ಅನುಸಾರವಾದ ಮಲ್ಪೆರೆ ಅವಕಾಶ ಕೊರ್ಪೆರ. ಕೆಂಪು ಕಿತ್ತಳೆ ಹಸಿರು ವಲಯಲೆಡು ನನಲಾತು ಬದಲಾವಣೆದ ಅವಕಾಶನು ರಾಜ್ಯದ ತೀರ್ಮಾನಗ ಬುಡ್ಪೆರ. ಇಂಚ ಮಾತ ಪ್ರಶ್ನೆಲು ಪಾತಿರಲು ಕೇನೊಂದು ಉಂಡು. ಎಂಚಿನಾಂಡಲ ಕೊರೋನಾ ಆತು ಸುಲಭಡು ಬಗ್ಗುಲಕ ತೋಜುಜಿ ಒಂಜಿ ಮೇರ್ದು ಕಡಿಮೆ ಆನಗ ನನೊಂಜಿ ಮೇರ್ದು ದುತ್ತ ಅಂದು ಬರ್ಪುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ಏಪ್ರಿಲ್ 17 ತಾರೀಕಿಗೆ ಹೊರಗು ಕೊರೋನಾ ಶೂನ್ಯದ ಹಂತಗೆ ಎತ್ತದಿತ್ತಂಡು. ಇತ್ತೆ ಪೆರಪ್ಪ 29 ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳಿರು. ಸದ್ಯಗೂ ಕೊರೋನಾಗು ಮರ್ದು ಬರ್ಪು ನಡೆಮುಟ್ಟ ಮೋನೆ ಮುಚ್ಚೊಂದು ಅಂತರನ ಕಾತೊಂದು ಎಚ್ಚರಿಕೆಡು ಉಪ್ಪುನ ಅನಿವಾರ್ಯತೆ ಮಾತೆರೆಗ್ಲ ಉಂಡು. ಇನ್ನತ ಒಟ್ಟೊಟ್ಟಿಗೆ ನಮ್ಮ ದೇಹದ ಆರೋಗ್ಯನ ಕಾತೊಂದು ರೋಗ ನಿರೋಧಕ ಶಕ್ತಿನ ಹೆಚ್ಚ ಮಲ್ಪುನಂಚಿನ ಮರ್ದಲೆನು ಕಷಾಯಲೆನು ಆಹಾರಲೆಂದೆತೊನ್ನ ಅಗತ್ಯಲ ದಿಂಜ ಉಂಡು. ಅಂಚಾದು ಇತ್ತೆ ಮಾತೆರಡಲ ವಿನಂತಿ ಮಲ್ಪುನಗ ಎಚ್ಚರಿಕೆಡು ಉಪ್ಪುಲೆ ಜಾಗೃತೆಡು ಉಪ್ಪುಲೆಂದು ಪನ್ಪಿನದ ಒಟ್ಟಿಗೆ ಕೊರೋನಾನು ಗೆಂದರೆ ಕಲ್ಪುಲೆಂದಲ ಪನಡಾಪುಂಡು.